ಮಂತ್ರದೇವತೆ ಸ್ವಾಮ್ಯಪ್ಪೆ ಧರ್ಮದೇವತೆ ಪಾಷಾಣ ಮೂರ್ತಿ ಪತ್ತು ಸಂಸಾರ ಸೇರಿದು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲೆಗ ಪ್ರಾರ್ಥನೆ ಮಲ್ತೊಂದಿ ರಾಜ್ಯ ಒಂಜಿನಂಕ್ ಬ್ರಹ್ಮತ್ವ ನೂಲುಪಾಲು ಸ್ಥಾನಮಾನ ಮನಸ್ಥನ ಪತ್ತುಕರೆ ಮಾಗನೆ ಕೂರ್ದಿ ರಾಜ ನಬುದಿ ಸಂಸಾರ ಬುದ್ಧಿ ಇಷ್ಟೇ ಬಂಧು ಬಾಂಧವ್ಯ ಮಧ್ಯಡು ಅಪ್ಪೆ ಮಂತ್ರಮೂರ್ತಿಗೆ ಧರ್ಮದೇವತೆ ಪಾಷಾಣ ಮೂರ್ತಿಗೆ ರಾಜ್ಯ ಕುಡಿಕಲ ಕುಟುಂಬದ ಧರ್ಮದ್ಯುಡು ಸಂಸಾರದ ಭಕ್ತಿ ಕುರುಂಗೋಡಿದ ಮಣ್ಣಿಡು ತೆರತಗ್ಗಾದ ಪ್ರಾರ್ಥನೆ. ಏನಿಕಾಲದ ಮನ್ನ ಏನಿಕಾಲದ ಮಾಯನತ್ತ ಏನಿಕಾಲಡು ಜಲಕೂದು ನೆಲೆಯಾದರೆ ಕುಣುಗುಣ ವಿಚಾರ ಮಿತ್ತು ಸ್ವಾಮಿತನ ಮಾಯ ಭಂಡಾರ ಗೋಚಾರ ಇನಿತ ಆತ್ಮರು ನಂಬಿ ಸಂಸಾರ ಅಪ್ಪೆ ಜೋಕುಲು ಮೆಗ್ಗಿ ಫಲೆ ತಗೆ ತಂಗಡಿ ಎಲ್ಲಿ ಮಲ್ಲೆ ಆಣು ಪೊಣ್ಣು ರಾಜಿದ ಕುಲಕೋಟಿ ಕುಟುಂಬ ಈ ಪಂಚಾವರಣದ ಮುಂದೆ ಸರ್ವ ಶಕ್ತಿ ತರತಕ್ಕ ಒಂದು ನಮ್ಮ ರಾಜ್ಯದೇ ರಾಜಾಬಾರ ಮತಚಿತ್ತ ಒಡಚಪ್ಪೆ ಉಲ್ಲಾದಿನ ಮಹಾಪೂಜೆಗೆ ತರತಕ್ಕದ್ದು. ಭೂಮಿಡೆ ಏರಿಕೆದ ಮಣ್ಣಿದೆ ನೆಲೆಯಾಗಿತ್ತ ನಾಗದೇವರನ್ನ ಚಿತ್ತೂರು ಅಧಿಕಾರನೇ ಕಾಕೊಂದು ಬಂತು ನಾಗಕೊಂಡು ಫಲಾಪರಿಕಿರುವುದು ಮುದಿಯಿತು. ಸಾರಾಡುಗಳಿಗೆ ಮಾದೇವತ ಆಧಾರ ಮೂವೇರು ಬೈದೇರು ಕೋಟಿ ಜನರ ಪಂಚೂರು ಪತ್ತೊಂದು ತನ್ನ ನಾಗದೇವರನ್ನ ಚಿತ್ತೂರು ಪತ್ತೊಂದು ಎತ್ತರದ ಬೆಟ್ಟಟಿ ಮೆರಿನಂಚಿತ್ತ ಚಾಮುಂಡೇಶ್ವರಿ ದೇವಿನ ಬರಾಬರಿಕಿರುವುದು. ಭೂಮಿ ಭಾರಗಳ ತೇಜನ ಅನುಗ್ರಹವನ್ನು ಪಡೆಯುವುದು ಕುಟುಂಬದ ಪರಿವಾರದ ಮುಡಿದು ದಾತನ ದೇವೇರಿ ದಯರೀತರಿ ಪಾರ್ಪಾಯಣ ಸಾರಿ ಕೇರಳ ದಿನಮಾನ ಕಡಪಾಯಿ ಕೈಲಿ ದೀನ ಸುತ್ತಿಗೆ ಮತಿಸುತ್ತ ಮಂಡಲ ಮದಿನಕ್ಕಿತ್ತ ಮಹಾಪೂಜೆ ಕೊರ್ಪಾಯಿತ ಪಡೆಯಲಿ ಕೊರಿಯನ್ನೆ ವೈಪಾಯಿ ಮಂಡಲ ದೀಪಾಯಿ ಓಮ ಲೆಪ್ಪಾಯಿ ವೀರ ಕಟ್ಟಾಯಿ ನೇಮ ಕೋಪಾಯಿ ಗಗ್ಗರ ಎರಾಯಿ ಬಲಿ ಅನೇಕ ಸ್ವಾಮಿನ ಚಿತ್ತೋತ್ಪತ್ತಿ ಕೀರ್ತಿ ಭೂಮಿದೇವಿನ ಕೀರ್ತುಲು ಪೂರ್ವರು ಹಿರಿಯಾಕುಲು ಪ್ರಿಯಾತ್ಮ ಪಡೆಯುತ್ತದೆ. ಸ್ವಾಗತ್ತೆ ಮಂಡಲಕ್ಕೆ ಭಾರತಮಲ್ಲ ರಾಜ ತೆಂಕಾಯಿ ದೇಶರು ಮಲಯಾಳ ರಾಜರು ಮಲಯಾಳ ಮಂತ್ರಿ ಮಲಯಾಳ ತಂತ್ರಿ ಕುಂಟಾಂತ್ನ ಬಾರಿಕೆನತ್ತೆ ಇವರಿಂದಾರ ಭಟ್ಟ ಸೂತುಗಳಿದ್ದ ಬರಿಕೆಡೆ ಗಂಗೆ ಬೈದಿ ಮಗಿ ಕರೆಕಾಂತನ ಪಾಲ್ಮತ್ತುన్న ಕುಟ್ಟಾಡಿ ಗುತ್ತುಗಳು ಕೊರಗಬಿನ್ನ ಪಂಡುನ್ನ ಪಂಜಾಯಿದಲ್ಲಿ ಬದ್ದುಜೆ ಬಿನ್ನ ಪಂಡುನ್ನ ಎಟ್ಟೆಡುಗಳಲ್ಲಿ ಸಿಂಹಬಿನ್ನ ಪಂಡುನ್ನ ಕಡೆಗುಂಡೆ ಬರಿಕೆಡೆ ಸೋಂಕುನ್ನ ಪಂಡುನ್ನ ಧರ್ಮದೇವತೆ ಪಾಷಾಣ ಮುಟ್ಟಿ ಚೆಲ್ಲಪುಟ್ಟಿಗೆ ಮಾನಾಡಿಗಳು ಕರಳಲ್ಲಿ ರತ್ನ ಪಾಲ್ತಿನ ಉಪರವಲ್ಲಾರನ್ನ ಪಾಲ್ತಿನ ಕಾಗದ ಪೇಟೆಗೆ ರತ್ನ ಪಾಲ್ತಿನ ವೇಣು ಸಿಂಹನ ಪಾಲ್ತಿನ ಹೊಸಬಟ್ಟ ಪಾಲ್ತಿನ ಹೊಸಗಟ್ಟೆ ರಾಯಗಟ್ಟಾವಲಿ ಅರವತ್ತಾವಲಿ ಕೇರಕರ್ಣ ಹೊನ್ನಗಿಲ ಕಾರಣ ಕರ್ಪೆ ನೂದಾಸನ್ನ ಪಾಲ್ತಿಲಿ ರೈಲನ್ನ ಪಾಲ್ತಿಲಿ ಕುಲೂರಮ್ಮ ಕುಲೂರಮ್ಮ ಅಲಂಕೆಲೆ ಸರವರು ಮಾನವಂತಲಿ ಸತ್ತುಗುತ್ತು ನಾಕಾಶ್ಯ ಮಾತನೆ ಗ್ರಾಮಸ್ಥಲಿ ಧರ್ಮದಾತ್ಮ ಪಾಲ್ತಿಲಿ ರಾಜಭಕ್ತಿಗೆ ದೇವರಕ್ತಲಿ ದೈವದ ಪಾಲಿ ಮಾಯದ ಕತ್ತಲೆ ಉಲ್ಲಾಸದ ಧರ್ಮದೇವತೆ ಪಾತಾಳಮುಖಿ ಮಂತ್ರದೇವತೆ ಪ್ರತಿಪೂರ್ಣ ಪದ್ನಾದಿಗಳೇ ಆಕಾಶದಂತೆ ಭೂಮಿಗೆ ಪತ್ತೆಲೆ ಕಟ್ಟಾಳು. ಪಾಷಾಣ ಮೂರ್ತಿ ಅಪ್ಪ ಮಂತ್ರದೇವತರ ಒರುವಾರುಡೆ ಪತ್ರಗಳು ಗಗ್ಗರ ದಕ್ಕಿ ಇವಾರುಡೆ ಪತ್ರಗಳು ಅಣಿಕೊಟ್ಟೈತ ತಿರುಗುತ್ತು ತಿಂದಾರಾಪನ ಬೆಳಿಗ್ಗೆ ಈ ಕೊಟ್ಟರು ಗ್ರಾಮದೇವನ ಪಾದನ ಪತ್ರನಿ ದೀಪದೇವನ ಬಡಬಡಿಕೆ ಕೊಟ್ಟಿದ್ದು ಪೂರ್ವನು ಹಿರಿಯಾಕರು ಹಿರಿಯಾತ್ಮ ಪಾದನ ಸೌಂದರ್ಯ ಮಂಡಲದೇವತೆ ಭಾರತಮಲ್ಲ ರಾಜ್ಯಗಳು ತೆಂಸಾಯಿ ದೇಶರು ಮಲಯಾಳರು ಮಲಯಾಳ ಮಂತ್ರಿ ಮಲಯಾಳ ಮಂತ್ರಿ ಕುಂದಾಂನ ಬಾರಿಕೆನ ಇಂದಾಳಪಟ್ಟ ಸೂತ್ರಗಳಿದ್ದ ಬರಿಕೆಗೆ ಬೆಳ್ಳಿ ಬೈಕಿ ಮಂದಿ ಕಡಿಮ ಮಾಡುತ್ತಲ್ಲ ಉಚ್ಚಾರಿಸುತ್ತಲೋ ಕೊರಗನ್ನ ಹೊರತನ ಪಂಜಾಬಿಗಳು ಬೊದ್ದುಗಳನ್ನ ಹೊರತನ ಎಟ್ಟೆಗಳು ಸಿಂಹಗಳನ್ನ ಹೊರತನ ಧರ್ಮದೇವತೆ ಪಾಷಾಣ ಮೂರ್ತಿ ಕೆಲ್ಲಕುತ್ತಿಗೆ ಮಹಾರಾಜರು ಕೊರಗಂಗಿಯನ್ನು ಹೊರತನ ಉಪರ್ವಿರಮ್ಮ ಹೊರತನ ಕಾರಣಗಳನ್ನು ಹೊರತನ ಸತ್ತುಗುತ್ತೋ ರಾಜ್ಯ ಒಂದು ಮಾತನೆ ಗ್ರಾಮಸ್ಥರು ಹೊರತನೆ ರಾಜದೊತ್ತಿಗೆ ದೇವರಪ್ಪರಡೆ ದೈವಕಪಾಲೆ ಮಾಯದ ಕಟ್ಟಿಗೆ ಉಲ್ಲಾಸಗಳು ಧರ್ಮದೇವತೆ ಪಾಷಾಣ ಮೂರ್ತಿಯ ಪತಿಪೂರ್ಣ ಪದ್ನಾಲ್ಕರಲ್ಲಿ ಆಕಾಶದಲ್ಲಿ ಪಟ್ಟಾದ.